సొల్మెలు నమ్మకుడ్ల తుಳು వార్ತೆలు యాను డాక్టర్ ಪ್ರಿಯಾ ಹರೀಶ್ ಇತೆ ಇನ್ನಿತ ಮಲ್ಲ ಸುದ್ದಿಲು ಬಿಸಿ ರೋಡ್ ದ ಗೋಲ್ಡನ್ ಪಾರ್ಕ್ ಮೈದಾನಡು ಒಂಜಿ ತಿಂಗುಲ್ದ ಕರಾವಳಿ ಕಲೋತ್ಸವ 2022 ಉದಿಪನ ವಿಶಿಷ್ಟ ಲೋಕ ತುಳುನಾಡು ಬಾರಿ ಪೊರ್ಲುದ ಕಾರ್ಯಕ್ರಮ ವೀರಮನತ್ರೈ ಗುಟ್ಕ ಆಗಿಯೊಂದು ಬಸ್ ಬಿಡೋಂದಿತ್ತಿನ ಇರುವೆರು ಡ್ರೈವರ್ಲೆಗ್ 5,000 ರೂಪಾಯಿ ದಂಡ ಗಂಗಸರ ಮಾತ್ರ ಒವ್ವೆ ಅಮಲು ವಸ್ತುದೆ ತಂದು ಗಾಡಿ ಬುಡಿಯರ ಬಲ್ಲಿ ಕುಡ್ಲದ ಆರ್ಟಿಒ ಅಧಿಕಾರಿ ಆರ್.ಎಂ. ಮರ್ಣೇಕರ್ ದೃಷ್ಟಿಮಂದ ಇತ್ತಂಡಲ ಬರವು ಕಲ್ತದು ಸ್ನಾತಕೋತ್ತರ ಪದವಿಡು 82% ಮಾರ್ಕ್ ದೆತ್ತದು ರಾಜ್ಯಪಾಲರ್ನ ಕೈಟ್ ರ್ಯಾಂಕ್ ದೆತ್ತನ್ನ ಕುಂಪಳದ ಅನ್ವಿಜಿ ಕುಮಾರ್ ಸಾಧನೆ ಒಂಜಿ ವರದಿ ಭಗತ್ ಸಿಂಗ್ ಆರ್ಮಿದ ನಿಲೆಟ್ಟು ಕುಡ್ಲದ ಉರುವ ಮೈದಾನಡು ಕಟೀಲು ಮೇಳೊಡ್ದು ಸುರುತ ವರ್ಷದ ಸೇವೆ ಆಟ ಶ್ರೀದೇವಿ ಮಹಾತ್ಮೆ. ವಾರ್ತೆದ ವಿವರ. ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆ ಬೆಂಗಳೂರು ಚಿನ್ನರ ಲೋಕ ಮೋಕಿದ ಕಲಾವಿದರು ಸೇವಾ ಟ್ರಸ್ಟ್ ಬಂಟ್ವಾಳದ ನಿಲೆಟ್ಟು ಏಪ್ರಿಲ್ 29 ಮೇ 21 ಮುಟ್ಟ ಕರಾವಳಿ ಕಲೋತ್ಸವ 2022 ನಡೆತಂದುಂಡು. ದುಂಬುದ ಮಂತ್ರಿ ಬಿ ರಮಾನತ್ ರೈ ಬಂಟ್ವಾಳ ತಹಶೀಲ್ದಾರ್ ರಶ್ಮಿ ಎಸ್.ಆರ್ ಶುಕ್ರವಾರ ನಡೆತಿನ ಉದಿಪನುಡು ಪಾಲ್ದಿತ್ತೊಂಡೆರು. ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆ ಬೆಂಗಳೂರು ಚಿನ್ನರ ಲೋಕ ಮೋಕಿದ ಕಲಾವಿದರು ಸೇವಾ ಟ್ರಸ್ಟ್ ಬಂಟ್ವಾಳದ ನಿಲೆಟ್ಟು ಏಪ್ರಿಲ್ 29 ಮೇ 21 ಮುಟ್ಟ ನಡಪುನ ಕರಾವಳಿ ಕಲೋತ್ಸವ 2022 ಪನ್ಪುನ ಕಾರ್ಯಕ್ರಮಕ್ಕೂ ಶುಕ್ರವಾರ ಬಿಸಿ ರೋಡ್ ಗೋಲ್ಡನ್ ಪಾರ್ಕ್ ಗ್ರೌಂಡ್ ಚಾಲನೆ ಕೊರಿಯರು. ಬಿಸಿ ರೋಡ್ ಪೊಲೀಸ್ ಲೈನ್ ಶ್ರೀ ಅನ್ನಪೂರ್ಣೇಶ್ವರಿ ದೇವಸ್ಥಾನಡು ಪೂಜೆ ಸಂದಾಯ ನೀಡಿದ ಬೊಕ್ಕ ಬಂಟ್ವಾಳ ತಹಶೀಲ್ದಾರ್ ರಶ್ಮಿ ಎಸ್.ಆರ್ ಡೋಲು ಬೊಟ್ಟುದು ಕರಾವಳಿ ಕಲೋತ್ಸವದ ಮೆರವಣಿಗೆ ಉದಿಪನ ಮಲ್ತಿರು. ಬಿಸಿ ರೋಡ್ ರಾಜಮಾರ್ಗ ಮೆರವಣಿಗೆ ಗೋಲ್ಡನ್ ಪಾರ್ಕ್ ಮೈದಾನಗೂ ಬತ್ತಂಡ. ದುಂಬುದ ಮಂತ್ರಿ ಬಿ ರಮಾನತ್ ರೈ ಸಭಾ ಕಾರ್ಯಕ್ರಮ ಉದಿಪನ ಮಲ್ತಿರು. ತುಳುನಾಡು ವಿಶಿಷ್ಟ ಲೋಕ ಆದಿತದು ಪ್ರತಿಯೊಂದು ವಿಚಾರಲಿಗೂ ಅರ್ಥ ಐತದು ಬಾರಿ ಪೊರ್ಲುದ ನಾಡು. ಮೋಹನ್ ದಾಸ್ ಕೊಟ್ಟಾರಿಯರ್ನ ಸಂಸ್ಥೆ ಬಾಲ ಪ್ರತಿಭೆಡ್ದು ಬತ್ತಿರ ಹಿರಿಯರ ನಕಲಿನ ಮುಟ್ಟ ಕಲಾವಿದರನ್ನು ಗುರ್ತ ಮಲ್ಪನ ವೇದಿಕೆ ಆದುಂಡೊಂದು ರಮಾನತ್ ರೈ ಪಂಡೇರು. ಜಗತ್ತು ಸುತ್ತದ ಈ ಜಗತ್ತಿರದ ಮಾತಿರ್ತದ ಎನ್ನ ದೇಶನೇ ಇದ್ದೇವೆ ಎನ್ನ ದೇಶ ಬರ್ತದ ಕೈಗೆ ಈ ದೇಶ ಮಾತ್ರ ಸುತ್ತಿರೋಕ ಎನ್ನ ಕರ್ನಾಟಕನೇ ಇದ್ದೇವೆ ಅಂತ ಕರ್ನಾಟಕ ಮಾತ್ರ ಸುತ್ತದ ಕರೆಯಕ್ಕೆ ಎನ್ನ ತುಳುನಾಡೆ ಕೊಟ್ಟು ಆರಂಕುಶ ಬಿಟ್ಟೊಡಂ ನೆಲವುದೆನ್ನ ಮನ ಬಲವಾಗಿ ದೇಶವನ್ನು ಹೊಂದಿದ್ದಾರೆ ಕವಿ ಪಂಪೆ ಎನ್ನ ಊರು ಪಂಪೆ ಎನ್ನ ಊರು ಎಂಕಿ ಬಾರೆ ಖುಷಿ ತೋರಿದಂತೆ ಒಂದು ಊರು ಹಿಂಗೆ ನೆನಪುನಿ ನನ್ನ ಊರು ಅಂತ ನಮ್ಮ ಆ ಊರಿಗೆ ಪೋಡ ಕಡೆಗೆ ಇನ್ನೂ ನನ್ನ ಒಂದು ಊರು ಆ ಊರದ ಸೌಂದರ್ಯ ಮತ್ತು ಈ ಊರದ ಒಂದು ವೈಭವ ಆ ಪೊರ್ಲ ಕಂಠದ ಊರು ನಮ್ಮ ತುಳುನಾಡು ನನಗೆ ಮಾತೆಲ್ಲ ಪಂಪೆ ಕರಾವಳಿ ಕಲೋತ್ಸವ ಸಮಿತಿ ಗುರುಕಾರ್ಯರು ಸುದರ್ಶನ್ ಜೈನ್ ಗುರುಕಾರ್ಮೆ ವಹಿಸುತ್ತಿದ್ದರು. ಬುಧರ್ ಪೋಯಿ ಸಂಗೀತ ನಿರ್ದೇಶಕರು ಗುರುಕಿರಣ್ ರೆಗು ತಮ್ಮನದ ಮರ್ಯಾದೆ ಮಲ್ತಿರು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಗುರುಕಾರ್ಯರು ದಯಾನಂದ ಕತ್ತಲ್ಸಾರ್, ಸಂಸ್ಕಾರ ಭಾರತಿದ ಜಿಲ್ಲಾ ಗುರುಕಾರ್ಯರು ತಾರನಾಥ ಕೊಟ್ಟಾರಿ, ಉದ್ಯಮಿ ದೇವಿಚರಣ್ ಶೆಟ್ಟಿ, ಚಿನ್ನರ ಲೋಕ ಗುರುಕಾರ್ದಿ ಜನ್ಮ ಪ್ರಸಾದ್, ಬಂಟ್ವಾಳ ಬ್ಲಾಕ್ ಕಾಂಗ್ರೆಸ್ ಗುರುಕಾರ್ಯರು ಬೇಬಿ ಕುಂದರ್ ಪಾಲ್ದೆತ್ತೊಂಡೆರು. ಪಳ್ಳಿಡು ಪೊಂಜೋಲೆನ ನಮಾಜ್ ಕೋಣೆಗೆ ಪೊಗ್ಗುದು ಪೊಂಜೋಲೆಡ ಹೇಸಿಗೆ ವರ್ತನೆ ತೋಜಾಯಿನ ಬೇತೆ ಧರ್ಮದ ಜವಣೆ ವರಿಯನ್ನು ಉಳ್ಳಾಲ ಪೊಲೀಸರು ಪತ್ತದಿರು. ಆರೋಪಿನು ನಿಟ್ಟೆದ 25 ವರ್ಷ ಪ್ರಾಯದ ಸುಜಿತ್ ಶೆಟ್ಟಿ ಎಂದು ಗುರ್ತ ಮಲ್ತಿದರು. ಬೇತೆ ಧರ್ಮದ ಜವಣೆವರಿಯೇ ಪಳ್ಳಿಡು ಪೊಂಜೋಲೆನ ನಮಾಜ್ ಕೋಣೆಗೆ ಪೊಗ್ಗುದಿತ್ತದು ಅವಲು ಬೊಡ್ಚಾಂದಿ ವರ್ತನೆ ತೋಜಾದ ಕಡೆಗೆ ಉಳ್ಳಾಲ ಪೊಲೀಸ್ ಸ್ಟೇಷನ್ ಸೇರಿದೆ. ಆರೋಪಿನು ಕಾರ್ಲ ತಾಲೂಕು ನಿಟ್ಟೆದ 25 ವರ್ಷದ ಸುಜಿತ್ ಶೆಟ್ಟಿ ಎಂದು ಗುರ್ತ ಮಲ್ತಿದರು. ಏಪ್ರಿಲ್ 28 ಮುಸಲ್ಮಾನಿರ್ನ ರಂಜಾನ್ ಪಾಸದ 27ನೇ ದಿನದ ವಿಶೇಷ ಪಾಸ ಬೊಕ್ಕ ಜಾಗರಣೆ ಲೆಕ್ಕೊಡು ತೊಕ್ಕೊಟ್ಟದ ಹುದಾ ಜುಮ್ಮಾ ಪಳ್ಳಿಡು ಲೈಲಾತುಲ್ಲಾ ಖದರ್ ಪನ್ಪುನ ಕಾರ್ಯಕ್ರಮ ದೀದಿತ್ತೆರು. ನಡುರಾತ್ರಿ 2 ಗಂಟೆ ಪೊರ್ತುಡು ಪೊಂಜೋ ನಕ್ಲೆ ನಮಾಜ್ ಮಲ್ಪನ ಕೋಣೆಗೆ ಹೊರಡ್ದೊರನೆ ಪೊಗ್ಗುನ ಸುಜಿತ್ ಅಲ್ಪ ಪೊಂಜಲಿನ ಕೈಪತ್ತದು ಹೋಯ್ತದೆ. ಆಯನ ಪ್ಯಾಂಟ್ ಜಾರಾದು ಬೊಡ್ಚಾಂದಿ ವರ್ತನೆ ತೋಜಾದು ಕಾರ್ಯಕ್ರಮಕ್ಕೂ ಪದ್ರ ಕೊಡ್ತೆ. ಈ ಬಗೆಟ್ಟು ಪೊಂಜೋ ನಕಲು ಉಳ್ಳಾಲ ಪೊಲೀಸ್ ಸ್ಟೇಷನ್ಗೂ ದೂರು ಕೊಡ್ದಿತ್ತದು. ಉಳ್ಳಾಲ ಪೊಲೀಸರು ಕೇಸ್ ಪಾಡ್ದು ಆರೋಪಿ ಸುಜಿತ್ ಶೆಟ್ಟಿನ ಬಂಧನ ಮಲ್ತಿದರು.
ಗುಟ್ಕಾ ಆಗಿಯೊಂದು ಬಸ್ ಬಿಡೋದಿತ್ತಿನ ಈರ್ವೇರ ಡ್ರೈವರ್ಲೆಗ್ ಕುಡ್ಲದ RTO ಅಧಿಕಾರಿಲು ಒರಿಯೊರಿಯಗ್ 5,000 ರೂಪಾಯಿ ದಂಡ ಪಾಡ್ದೆರ್. ಗಂಗಸರ ಪರ್ಪುನು ಮಾತ್ರಾತ್ ಒವ್ವೆ ಅಮಲು ವಸ್ತು ದೆತ್ತೊಂದು ಗಾಡಿ ಬುಡಿಯರೆ ಇಜ್ಜಿಂದು RTO ಅಧಿಕಾರಿ RM ವರ್ಣೇಕರ್ ಪಂತೆರು. ಗುಟ್ಕಾ ತಿನ್ನೊಂದು ಬಸ್ ಬಿಡೊಂದಿತ್ತಿನ ಇರುವೆರ ಡ್ರೈವರ್ಲೆಗ್ ಕುಡ್ಲದ RTO ಅಧಿಕಾರಿಲು ದಂಡ ಪಾಡ್ದೆರ್. RTO ಅಧಿಕಾರಿಲು ಕುಡ್ಲದ ಬಿಜಯ ಕೈತಲ್ಲು ಬಸ್ಲೆನುಂತಾದು ದಾಖಲೆ ತನಿಖೆ ಮಲ್ತದುಪ್ಪನಗ ಡ್ರೈವರ್ಲು ಗುಟ್ಕಾ ಆಗಿಯೊಂದು ಅಧಿಕಾರಿಲೆನ ಎದುರು ಬೈದೆರ್. ಒಂದೇನು ಗುಮನಗುದೆತ್ತನ್ನ RTO ಅಧಿಕಾರಿಲು ಇರುವೆರ ಬಸ್ ಡ್ರೈವರ್ಲೆಗ್ 5,000 ರೂಪಾಯಿ ದಂಚ ದಂಡ ಪಾಡ್ದೆರ್. ಉತ್ತರ ಕರ್ನಾಟಕಡು ಪೋವೊಂದಿತ್ತಿನ ಖಾಸಗಿ ಬಸ್ಲೆನ ಇರುವೆರ ಡ್ರೈವರ್ಲು ಗುಟ್ಕಾ ಆಗಿಯೊಂದು ಬಸ್ ಬಿಡೊಂದಿತ್ತಿರಂದು ದಾಖಲೆ ತನಿಖೆದ ಪೊರ್ತುಡು ಗೊತ್ತಾತಂಡ. ಗಂಗಸರ ಪರ್ಪನು ಮಾತ್ರಾತ್ ಬೇತೆ ಒವ್ವೆ ಅಮಲ್ದ ವಸ್ತು ದೆತ್ತೊಂದು ಗಾಡಿ ಬುಡಿಯರೆ ಇಚ್ಚಿ ಅಂಚಾದ ಕೇಸ್ ಪಾಡರೆ ಅವಕಾಶ ಉಂಡು ಐತಂಚ ದಂಡ ಪಾಡ್ದೆನೆಂದು ಕುಡ್ಲದ RTO ಅಧಿಕಾರಿ RM ವರ್ಣೇಕರ್ ತೆರಿಪಾದರು. ಕುಡ್ಲದ ಎರ್ಮೆಕೆದು ಮೈದಾನ ಕೈತಲು ಗುರುವಾರ ರೌಡಿ ಶೀಟರ್ ರಾಹುಲ್ ತಿಂಗಳಾಯ ಯಾನೆ ಕಕ್ಕೆ ರಾಹುಲುನು ಕೇರ್ನ ಆರೋಪಿಲು ಕೇರಳಗು ಪದ್ರಾಡಾತೆರಂದು ಪೊಲೀಸರಿಗೂ ಮಾಹಿತಿ ತಿಕ್ಕದಂಡು. ಮಹೇಂದ್ರ ಶೆಟ್ಟಿ, ಅಕ್ಷಯ್, ಸುಶೀತ್ ಬೊಕ್ಕ ಕುಡೋರಿ ಇಂಚ 4 ಆರೋಪಿಲಿಂದು ಗೊತ್ತಾತಂಡು. ಕುಡ್ಲದ ಎರ್ಮೆಕೆದು ಮೈದಾನ ಕೈತಲು ಗುರುವಾರ ರಾಹುಲ್ ಪನ್ಪುನಾಯನ ಕೆರ್ನ ಆರೋಪಿಲು ಕೇರಳಗೂ ಪದ್ರಾಡಾತಿರಂದು ಪೊಲೀಸರಿಗೂ ಮಾಹಿತಿ ತಿಕ್ಕದಂಡ. ಆರೋಪಿಲಿಗಾದು ಪೊಲೀಸರು ಬಾರಿ ತನಿಖೆ ಮಲ್ತೊಂದುಲ್ಲೆರು. ಎರ್ಮೆಕೆದು ಮೈದಾನ ಕೈತಲು ರೌಡಿ ಶೀಟರ್ ರಾಹುಲ್ ತಿಂಗಳಾಯ ಯಾನೆ ಕಕ್ಕೆ ರಾಹುಲುನು ದುಂಬುದ ಪಗಿಟ್ಟು ಕೆರ್ದಿತ್ತೆರು. ಮಹೇಂದ್ರ ಶೆಟ್ಟಿ, ಅಕ್ಷಯ್, ಸುಶೀತ್ ಬೊಕ್ಕ ಕುಡೋರಿ ಇಂಚ 4 ಸೇರ್ದು ಕೆರ್ತೆರೆಂದು ಪೊಲೀಸ್ ತನಿಖೆಡ್ದು ಗೊತ್ತಾತಂಡು. ಈ ಕೇಸ್ ತನಿಖೆ ಮಲ್ತೊಂದುಪ್ಪುನ ಪೊಲೀಸರಿಗೂ ಆರೋಪಿಲು ಕೇರಳಗೂ ರಟ್ಟು ದಿನ ಬಗಿಟ್ಟು ಮಾಹಿತಿ ತಿಕ್ಕದಂಡು. ಅಕ್ಲಿನು ನಾಡುಪತ್ತುನ ಕಾರ್ಯ ಸಾಗುತ್ತಂಡು. ತನ್ನ ಅಪ್ಪೆಗೆ ಪೊಡ್ಚಾಂದಿನ ಭಾಷೆಡ್ ನೆರ್ನೇನು ಕೇನೆರೆ ಪೋಯಿನ ರಿಜ್ವಾನ್ ಪನ್ಪುನರಿಗೂ ನೀರು ಟ್ಯಾಂಕರ್ದ ಡ್ರೈವರ್ ಖಲೀಲ್ ಪನ್ಪುನ ವ್ಯಕ್ತಿ ಬಿಸತ್ತಿಡು ಕೂತುದಿನ ಸಂಗತಿ ಉಳ್ಳಾಲ ಪೊಲೀಸ್ ಸ್ಟೇಷನ್ದ ಸುತ್ತುದ ಮೇಲಂಗಡಿ ಕೈತಲ್ ನಡೆತದಂಡು. ನಗರಸಭೆತ ನೀರು ಒದಗಾವನ ಓದಂಟು ಮುಖ್ಯ ಕಾರಣ ಆದಿತ್ತಂಡು. ನಗರಸಭೆತ ನಿಲೆಟ್ಟು ಒದಗಾವನ ನೀರನ್ನು ತನ್ನ ಇಲ್ಲಡೆ ದಾಯಿ ಒದಗಾದ ಜಿಂದು ಪ್ರಶ್ನೆ ಪಾಡ್ನ ಜವಣೆ ವರಿಯನ್ ಬಿಸತ್ತಿಡು ಕುತ್ತಿನ ಸಂಗತಿ ಉಳ್ಳಾಲ ಪೊಲೀಸ್ ಸ್ಟೇಷನ್ದ ಸುತ್ತುದ ಮೇಲಂಗಡಿ ಕೈತಲ್ ನಡೆತದಂಡು. ಬಬ್ಬುಕಟ್ಟೆದ 24 ವರ್ಷದ ರಿಜ್ವಾನ್ಗೂ ಬಿಸತಿದ ಪೆಟ್ಟಾತಂಡು. ಟ್ಯಾಂಕರ್ ಡ್ರೈವರ್ ಬಸ್ತಿ ಪಡ್ಪುದ ಖಲೀಲ್ ಆರೋಪಿಯಾದುಲ್ಲೆ. ರಿಜ್ವಾನ್ ಪನ್ಪುನರೆನ ಇಲ್ಲಡೆ ಟ್ಯಾಂಕರ್ ಡ್ರೈವರ್ ಖಲೀಲ್ ನೀರು ಪಾಡಂದಿನ ವಿಚಾರ ದುಂಬುದಿದ್ದು ರಿಜ್ವಾನೇರ್ನ ಅಪ್ಪೆ ಖಲೀಲ್ಗೂ ಜೋರು ಮಲ್ತಿದಿತ್ತೆರು. ಈ ಪೊರ್ತುಡು ಖಲೀಲರಿಗೂ ಬೊಡ್ಚಾಂದಿ ಭಾಷೆಡು ನಿರ್ದು ನೀರು ಪಾಡ್ದು ಪೋದಿತ್ತೆಗೆ. ಶುಕ್ರವಾರ ಬಯ್ಯಗೂ ಈ ವಿಷಯಡು ಮೇಲಂಗಡಿಡು ರಿಜ್ವಾನ್ ಖಲೀಲನು ವಿಚಾರಿಪುನಗ ಪಾತಿರಗೂ ಪಾತಿರ ಬುಳ್ಳೆದ್ದು ಟ್ಯಾಂಕರ್ ಡ್ರೈವರ್ ಖಲೀಲ್ ರಿಜ್ವಾನ್ ಬಿಸತ್ತಿಡು ಬೆರಿಕು ಕೂತುದೆ ಎಂದು ತೆರೆದು ಬೈದನು. ಬಿಟ್ಟಾಯಿನ ರಿಜ್ವಾನನ್ನು ದೇರ್ಲಕಟ್ಟೆದ ಆಸ್ಪತ್ರೆಗೆ ಸೇರ್ಸಾದರು. ರಿಜ್ವಾನ್ನ ಒಟ್ಟಿಗಿತ್ತಿನ ಸೈಫುದ್ದೀನ್ ಕೊರ್ನಾ ದೂರದಂಚ ಉಳ್ಳಾಲ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಿರು. ಕುಡ್ಲನಗರ ಪೊಲೀಸ್ ಕಮಿಷನರ್ ಎನ್ ಶಶಿಕುಮಾರ್ ಪುದರಡ್ ಕಿಡಿಗೇಡಿಲು ನಕಲಿ ಫೇಸ್ಬುಕ್ ಅಕೌಂಟ್ ಮಲ್ತದಿನ ಗೊತ್ತಾತಂಡು. ಕೆಲವು ತಿಂಗಳು ದುಂಬು ಅರನ ಫೇಸ್ಬುಕ್ ಅಕೌಂಟ್ ಹ್ಯಾಕ್ ಆದಿತ್ತಂಡು. ಕುಡ್ಲನಗರ ಪೊಲೀಸ್ ಕಮಿಷನರ್ ಎನ್ ಶಶಿಕುಮಾರ್ ಪುದರಡ್ ಕಿಡಿಗೇಡಿಲು ನಕಲಿ ಫೇಸ್ಬುಕ್ ಅಕೌಂಟ್ ಮಲ್ದಿನ ಗೊತ್ತಾತಂಡು. ಈ ಬಗೆಟ್ ಕಮಿಷನರ್ ಅಫಿಷಿಯಲ್ ಫೇಸ್ಬುಕ್ ಅಕೌಂಟ್ ಗೊತ್ತು ಮಲ್ತಿದರು. ತನ್ನ ಪುದರಡ್ ನಕಲಿ ಫೇಸ್ಬುಕ್ ಅಕೌಂಟ್ ಮಲ್ತದಂಡು ಅವೆತ ಬತ್ತಿನ ಸಂದೇಶ ಆದಿತ್ತ ನೋಡ್ಚಿ ಬೊಕಾಯ್ಕೆ ಏರ್ಲ ಎದುರು ತರ ಕೊರಡೆ ಒಂದು ನಕಲಿ ಅಕೌಂಟ್ ಒಂದು ಆರು ಬರೆದು ಪಾಡ್ದಿರು. ಕೆಲವು ತಿಂಗಳು ದುಂಬು ಪೊಲೀಸ್ ಕಮಿಷನರ್ ಫೇಸ್ಬುಕ್ ಅಕೌಂಟ್ ಹ್ಯಾಕ್ ಮಲ್ತದಿತ್ತಂಡು. ಮಾತಾ ಸರಿ ಇತ್ತುಂಡಲ ಇತ್ತೆತ್ತೆ ಹೆಚ್ಚಿನಕಲು ಬರವು ಕಲ್ಪನಿಟ್ಟು ದಡ್ಡೇರು ಅಂಡ ದೃಷ್ಟಿಮಂದ ಇತ್ತುಂಡಲ ಉಳ್ಳಾಲದ ಕುಂಪಳದ ಯಾದವಿ ಪನ್ಪುನರ್ನ ಮಗೆ ಅನ್ವಿತ್ ಜಿ ಕುಮಾರ್ ಸ್ನಾತಕೋತ್ತರ ಪದವಿ ಕಲ್ತದು 82% ಮಾರ್ಕ್ ಇದ್ದರು. ರಾಜ್ಯಪಾಲರ್ನ ಕೈಟ್ ರ್ಯಾಂಕ್ ತೊಂದರು. ಇತ್ತೆ ಅನ್ವಿತ್ ಕುಮಾರ್ನ ಸಾಧನೆ ಬಗೆಟ್ಟು ಮುಂಜು ವರದಿ. ಇತ್ತದ ತಿನುಕ್ಲೇಡು ಕಣ್ಣು ಮಯಮಯ ಅಂಡಯಾವು ಹೆಚ್ಚಿನ ಜನಕ್ಕುಲು ಎಂಕ್ಲೆಗ್ ನನ್ನ ದಾಲಮಲ್ಪರೆ ಆವಂದು ಎನ್ನದು ಮೂಲೆ ಸೇರ್ವೆರು ಅಂಡ ಅಂಚಿನಕ್ಲಿಗ್ ಮಾತ ಮಾದರಿಯಾಯಿನಾರು ಉಳ್ಳಾಲ ಕ್ಷೇತ್ರ ಕುಂಪಳ ಚಿತ್ರಾಂಜಲಿ ನಗರದ ಯಾದವಿ ಪನ್ಪುನರನ ಮಗೆ ಅನ್ವಿತ್ ಜಿ ಕುಮಾರ್.
ಅರಿನ ಸಾಧನೆ ಭಾರಿ ಮಲ್ಲ. ಕುಡ್ಲ ವಿಶ್ವವಿದ್ಯಾನಿಲಯಡು ನಡೆತಿನ 4ನೇ ಘಟಿಕೋತ್ಸವಡು ದಿವ್ಯಾಂಗ ವಿದ್ಯಾರ್ಥಿ ಅನ್ವಿತ್ ಜಿ ಕುಮಾರ್ ರಾಜ್ಯಪಾಲರಿಡ್ದು ರ್ಯಾಂಕ್ ದಿತ್ತೊಂದಿರೋ. ದೃಷ್ಟಿ ಸಮಸ್ಯೆ ಪುನಃ ಅನ್ವಿತ್ ಕುಡ್ಲ ವಿಶ್ವವಿದ್ಯಾನಿಲಯಡು ಪೊಲಿಟಿಕಲ್ ಸೈನ್ಸ್ ಸ್ನಾತಕೋತ್ತರ ಬರವು ಕಲ್ತದು 82% ಮಾರ್ಕ್ ದೇದಿರೋ. ವಿಶ್ವವಿದ್ಯಾನಿಲಯಡು ಬಾರಿ ಹೆಚ್ಚು ಮಾರ್ಕ್ ದಿತ್ತಿನ ಸುರುತ ವಿದ್ಯಾರ್ಥಿ ಆದ ಸುರುತ ರ್ಯಾಂಕ್ ಪಡೆತಿರೋ. ಸೆಂಟ್ ಅಲೋಷಿಯಸ್ ಕಾಲೇಜ್ ಆಟೋನಮಸ್ ಪದವಿಡು ಬಂಗಾರದ ಪದಕಲ ಪಡೆತಿರೋ. ಅನ್ವಿತ್ ಕುಮಾರ್ ರಾಜನಿ ಕ್ಲಾಸ್ ಪುನಗನೆ ದೃಷ್ಟಿ ಮಂದ ಆದಿತ್ತಲು ಅಂಡ ತಾನು ಸಾಧನೆ ಮಲ್ಪರೆ ಸಾಯ ಆಯ್ನಾರು ಎನ್ನ ಅಮ್ಮ ಯಾದವಿಂದು ಪನ್ಪಿರು ಅನ್ವಿತ್. ನಮಗೆ ಆ್ಯಕ್ಚುಲಿ ತುಂಬ ಟೈಮ್ ಫೀಲ್ ಆಗೋದಂದರೆ ಹೆಚ್ಚು ಏನು ಪಾಪ ಹೀಗೆ ಮತ್ತು ಖಾಲಿ ಮಾತು ಹೇಳ್ತಾರೆ ಬಿಟ್ಟರೆ ಆಪರ್ಚುನಿಟಿ ಕೊಡುವ ಸಂದರ್ಭದಲ್ಲಿ ತುಂಬ ಅವರು ಏನು ಥಿಂಕ್ ಮಾಡ್ತಾರೆ ಅಂತ ಹೇಳಿದರೆ ಇವರು ಬ್ಲೈಂಡ್, ಇವರಿಗೆ ಆಗಲಿಕ್ಕಿಲ್ಲ ಅಂಥ ಮೆಂಟಾಲಿಟಿಯ ಜನರೇ ತುಂಬ ಟೈಮ್ ಇರ್ತಾರೆ. ಸೊ ಅದು ಹೋಗಬೇಕು. ಸೊ ಎಲ್ಲರಿಗೆ ಸಹ ಒಂದು ಅರ್ಥ ಆಗಬೇಕೇನೆಂದರೆ ಡಿಸೇಬಿಲಿಟಿ ಅನ್ನೋದು ಅದು ಜಸ್ಟ್ ನಮ್ಮ ಥಿಂಕಿಂಗ್. ಸೊ ಎಲ್ಲರೂ ನಮ್ಮನ್ನು ಎಲ್ಲರ ಹಾಗೇನೆ ಅಂತ ಟ್ರೀಟ್ ಮಾಡಿ ಅದೇ ಸ್ಪೋರ್ಟಿವಲ್ಲಿ ನಮ್ಮೊಟ್ಟಿಗೆ ಬೆರೆತರೆ ಆಟೋಮೆಟಿಕಲಿ ಅವರಿಗೂ ಅರ್ಥ ಆಗ್ತದೆ ಇದರಲ್ಲಿ ಏನು ದೊಡ್ಡ ವಿಷಯ ಇಲ್ಲ ಅಂತ, ಮತ್ತು ಅವರಿಗೂ ಸಹ ಒಂದು ಆಪರ್ಚುನಿಟೀಸ್ಗಳನ್ನು ಕೊಡಲಿಕ್ಕೆ ಹೆಲ್ಪ್ ಆಗ್ತದೆ. ಸೊ ಅಂಥ ಎನ್ವೈರ್ಮೆಂಟ್ ಇರಬೇಕು. ಅಂಥ ಎನ್ವೈರ್ಮೆಂಟಲ್ಲಿ ಇಟ್ಟರೆ ಅವರು ಅರ್ಥ ಮಾಡಿಕೊಂಡು ಬೆಳೀತಾರೆ ಮತ್ತು ನಮ್ಮನ್ನು ಸಹ ಬೆಳೆಸ್ತಾರೆ ಅನ್ನೋದು ನನ್ನ ಆಶಯ. ಅನ್ವಿತ್ ಕುಮಾರ್ನ ತಿದ್ಯಪ್ಪೆ ಪಾತಿರ್ದು ಅನ್ವಿತ್ ಪಂಡ ಇಂಕ್ಲೆಗ್ ಬಾರಿ ಪ್ರೀತಿ ಆಯನೆ ಒಂಜಿ ಗೂಗಲ್ ಇತ್ತಿನಂಚ ಉಲ್ಲೆ ವಾ ವಿಷಯಡಾಂಡಲ ಎಂಕ್ಲೆಗ್ ಇಂಚಿನಾಂಡಲ ಸಂಶಯ ಇತ್ತಂಡ ಆಯನೆ ಎಂಕ್ಲೆಗ್ ತೆರಿಪಾವೆ ಮಾತ ಸಂಗತಿ ಆಯ್ಗ ಗೊತ್ತುಂಡು ಆಯನ ಸಾಧನೆ ಎಂಕ್ಲೆಗ್ ಪೆರ್ಮೆನ್ ಪಂಡಿರ. ನಮಗೆ ತುಂಬ ಸಂತೋಷ ಆಗಿದೆ. ನಮಗೊಂದು ಹಬ್ಬವೇ ಆಗಿದೆ. ಅವನು ಮತ್ತು BA ಗೋಲ್ಡ್ ಮೆಡಲ್ ಎಲ್ಯೂಷಿಯಸಲ್ಲಿ ನಾವು ನಮ್ಮ ಫ್ರೆಂಡ್ಸ್ ಜೊತೆ ಎಲ್ಲ ಅದನ್ನು ತೋರಿಸ್ಕೊಂಡು ಹೇಳಿದ್ದೆವು. ಹಾಗೆ ಇದು MA ಕೂಡ ಅಂದರೆ ಡಿಸಬಿಲಿಟಿ ಒಂದು ಪ್ರಾಬ್ಲಮ್ ಅಲ್ಲ, ಅದು ನೋಡುವ ದೃಷ್ಟಿಯಲ್ಲಿರ್ತದೆ. ಅವರಿಗೆ ಒಂದು ದೃಷ್ಟಿ ಇಲ್ಲದಿರೋ ಅವರಿಗೆ ಬೇರೆ ಕಡೆಯಿಂದ ದೇವರೊಂದು ಅದಕ್ಕೆ ಅದನ್ನೊಂದು ಅಂದರೆ ಮೇಂಟೈನ್ ಮಾಡ್ತಾರೆ ದೇವರು. ಅದೊಂದು ದೊಡ್ಡ ಪ್ರಾಬ್ಲಮ್ ಅಲ್ಲ ಅಂತೇಳಿ. ಇನ್ನೊಂದೇನೆಂದರೆ ಅವನು ತುಂಬ ಬ್ರೈಟ್ ಸ್ಟೂಡೆಂಟ್, ಸಣ್ಣ ಇರುವಾಗಲೇ SLCಯಲ್ಲಿ PUCಯಲ್ಲಿ ಒಳ್ಳೆ ಮಾರ್ಕ್ಸ್ ಪಡೆದಿದ್ದಾನೆ. ಮತ್ತು ಡಿಗ್ರಿಯಲ್ಲಿ ಅವನು ರ್ಯಾಂಕ್ ಹೋಲ್ಡರ್, ಮತ್ತು MA ಕೂಡ. ಅದೆಲ್ಲ ನಮಗೆ ತುಂಬ ಖುಷಿಯಾಗಿದೆ. 10ನೇ ಕ್ಲಾಸ್ ಮುಟ್ಟ ಬ್ರೈಲ್ ನಿಪ್ಪಿಟ್ಟು ಬರವು ಕಲ್ತದು ಅವಿಡ್ದು ಬೊಕ್ಕ ಮಾತೆರ್ನಂಚ ಬರವು ಕಲ್ತದಿರು ಅನ್ವಿತ್. 10ನೇಟು 87%, PUCD 88.1%, BA ಪದವಿಡು 89% ಮಾರ್ಕ್ ದೇದಿನ ಅನ್ವಿತ್ MA ಸ್ನಾತಕೋತ್ತರ ಪದವಿಡು 82% ಮಾರ್ಕ್ ದೇದಿರು. ಕಾಲೇಜ್ ಉಪನ್ಯಾಸಕ್ಕೆ ಆವಡು ಪನ್ಪುನ ಉದ್ದೇಶದಿ ಉನ್ನ ಅನ್ವಿತ್ PhD ಕಲ್ಪರೆ ಸಜ್ಜಾತಿರು. ಮೊಬೈಲ್ ಇಡು ಮುರ್ಕುದು ಕಾಲಿಸದೆಪ್ಪುನ ಇತ್ಯದ ಜವಣ ಜವಂದಿಲೆನ ನಡುಟು ಅನ್ವಿತ್ ಕುಮಾರ್ ಮಾತಿರಿಗ್ಲ ಉಮೇದಾದುಲ್ಲೆರು. ಭಗತ್ ಸಿಂಗ್ ಆರ್ಮಿ ದಾನಿಲಿಟ್ಟು ಶುಕ್ರವಾರ ರಾತ್ರಿ ಕುಡ್ಲದ ಉರ್ವಾ ಮೈದಾನಡು ಕಟೀಲು ಮೇಳೊಡ್ದು ಸುರುತ ವರ್ಷದ ಶ್ರೀದೇವಿ ಮಹಾತ್ಮೆ ಆಟ ಗೊಬ್ಬಾಯಿರು ಅವಿಡ್ದು ದುಂಬತ್ತ ಉರ್ವಾ ಹೊಯ್ಗೆ ಬೈಲ್ ಶ್ರೀ ಚಾಮುಂಡೇಶ್ವರಿ ಕ್ಷೇತ್ರೊಡ್ದು ಆಟದ ಮೇಳದ ದೇವಿರ್ನ ಮೆರವಣಿಗೆ ನಡಪಾಯಿರು. ಭಗತ್ ಸಿಂಗ್ ಆರ್ಮಿ ದಾನಿಲಿಟ್ಟು ಶುಕ್ರವಾರ ರಾತ್ರಿ ಕುಡ್ಲದ ಉರ್ವಾ ಮೈದಾನಡು ಸುರುತ ವರ್ಷದ ದೇವಿ ಮಹಾತ್ಮೆ ಆಟ ಅಟ್ಟಣೆ ಮಲ್ತದಿತ್ತೆರು. ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿದ ಈ ಆಟ ದುಂಬತ್ತ ಆಟದ ಮೇಳದ ದೇವರೇನು ಉರ್ವಾ ಹೊಯ್ಗೆ ಬೈಲ್ದ ಶ್ರೀ ಚಾಮುಂಡೇಶ್ವರಿ ಕ್ಷೇತ್ರೊಡ್ದು ಮೆರವಣಿಗೆಡು ಉರ್ವಾ ಮೈದಾನಗೂ ಕನತೆರು. ದೇವರಿಗೂ ಚೌಕಿ ಪೂಜೆ ನಡಪಾದು ನುಪ್ಪು ಪ್ರಸಾದ ಸೇವೆ ಅಟ್ಟಣೆ ಮಲ್ತದಿತ್ತೆರು. ಕಟೀಲು ಶ್ರೀದೇವಿನ ಭಕ್ತರು ಪ್ರಸಾದ ದಿತ್ತೊಂದು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಿನ ಇಂಬು ನಟ್ಟೊಂಡೆರ. ಚೌಕಿ ಪೂಜೆಡ್ದ ಬೊಕ್ಕ ಶ್ರೀದೇವಿ ಮಹಾತ್ಮೆ ಆಟ ನಡೆತಡ. ಊರದ ಬೊಕ್ಕ ಸುತ್ತಮುತ್ತದ ಆಟದ ಅಭಿಮಾನಿಗಳು ಭಗತ್ ಸಿಂಗ್ ಆರ್ಮಿ ಸಂಘಟನೆದಕಲು ಆಟ ತುಯೇರು.
ಕೊರಳ ಮಾಂಗಲ್ಯವನ್ನೇ ಕಿತ್ತು, ಮುಡಿಯಲ್ಲಿರುವಂತಹ ಹೂವನ್ನೇ ಕಿತ್ತು, ಕೈಯ ಕಗ್ಗಳವನ್ನೇ ಹರಿದು ವೈದೇವಿಯ ದೀಕ್ಷೆಯನ್ನು ತಂದೊಡ್ಡಿರಾ? ನನ್ನ ಈ ಹೀನಾಯ ಸ್ಥಿತಿಯನ್ನು ನೋಡಿ ಅಪಹಾಸ್ಯ ಮಾಡಿ ನಗುತ್ತಾ ಇದ್ದೀರಾ? ಇದು ನಿಮ್ಮ ಶಾಶ್ವತವಾದಂತಹ ನಗುವಲ್ಲ. ನನ್ನ ಕಣ್ಣಿನಲ್ಲಿ ನೀರು ಬರಿಸಿದಂತಹ ನಿಮ್ಮ ಕಣ್ಣಿನಲ್ಲಿ ರಕ್ತ ಕಣ್ಣೀರನ್ನೇ ಬರಿಸಿಯೇನು, ರಕ್ತ ಕಣ್ಣೀರನ್ನೇ ಬರಿಸಿಯೇನು. ಮಗನೇ ಮಹೇಶ, ಕಂದ ಬಾ ಮಗನೇ. ಪೀಠವನ್ನು ಏರಿದಂತಹ ಅವರನ್ನು ಅಲ್ಲಿರುವಂತಹ ಸುಮನಸರು ಮೋಸದಿಂದ ನಿನ್ನ ತಂದೆಯನ್ನು ಕೊಂದರು ಕಂದ. ಶುಭ ಮುಹೂರ್ತ, ದೇವದುಂದುಬಿ ಒಳಗುತ್ತಿರುವಂತಹ ಈ ಶುಭ ಗಳಿಗೆಯಲ್ಲಿ ನಿಮ್ಮೆಲ್ಲರ ಜಯಘೋಷದೊಂದಿಗೆ ಆ ದುರುಳ ಮಹಿಷನ ವಧೆಗಾಗಿ ಸಿಂಹವಾಹಿನಿಯಾಗುತ್ತೇನೆ. ಮಂಜೇಶ್ವರ ತಾಲೂಕು ವರ್ಕಾಡಿ ಗ್ರಾಮದ ಬಜಲಕರಿಯ ಶ್ರೀ ಶಾರಂಗ ಮಹಾವಿಷ್ಣು ಶ್ರೀ ದುರ್ಗಾ ಕ್ಷೇತ್ರಡು ಐತರ ಕಾಂಡೆ ಆಜಿಡ್ದು ಬಯ್ಯ ಆಜಿಮುಟ ಭಜನಾ ಕಮ್ಮಟ ಅಟ್ಟಣೆ ಮಲ್ತಿದೆರ ಅಂಚನೆ ಕುಂಬ್ಳೆ ಸೀಮೆದ ಇಂಚ್ಲಪಾಡಿ ಕಾರಿಂಜ ಶ್ರೀ ಮಹಾದೇವ ಶಾಸ್ತಾರ ಕ್ಷೇತ್ರಡು ಶ್ರೀ ಮಹಾದೇವ ಶಾಸ್ತಾರ ಯುವಕ ಮಂಡಲದ ನಿಲೆಟ್ಟು ಐತಾರ ಸಾರ್ವಜನಿಕ ಶತರುದ್ರಾಭಿಷೇಕ ಮಧ್ಯಾಹ್ನ ಸ್ವಸ್ತಿಶ್ರೀ ಕಲಾ ಪ್ರತಿಷ್ಠಾನ ಎಡನಾಡು ಮೊಕ್ಲೆಡ್ದು ಶಿವರಾಮ ಸಂಯೋಗ ತಾಳಮದ್ದಳಿ ಕೂಟ ಅಟ್ಟಣೆ ಆತನಂದು ಪ್ರಕಟಣೆ ತೆರಿಪಾದಿರು. ಇತ್ತೆ ಕೊಡೋರೈನಿತ ಮಲ್ಲ ಸುದ್ದಿಲು. ಬಿಸಿ ರೋಡ್ದ ಗೋಲ್ಡನ್ ಪಾರ್ಕ್ ಮೈದಾನಡು ಒಂಜಿ ತಿಂಗುಲ್ದ ಕರಾವಳಿ ಕಲೋತ್ಸವ 2022 ಉದಿಪನ ವಿಶಿಷ್ಟ ಲೋಕ ತುಳುನಾಡು ಬಾರಿ ಪೊರ್ಲುದ ಕಾರ್ಯಕ್ರಮ ವೀರಮನತ್ರೈ ಗುಟ್ಕ ಆಗಿಯೊಂದು ಬಸ್ ಬಿಡೋಂದಿತ್ತಿನ ಇರುವೆರು ಡ್ರೈವರ್ಲೆಗ್ 5,000 ರೂಪಾಯಿ ದಂಡ ಗಂಗಸರ ಮಾತ್ರ ಒವ್ವೆ ಅಮಲು ಬಸ್ತದೆ ತಂದು ಗಾಡಿ ಬುಡಿಯರ ಬಲ್ಲಿ ಕುಡ್ಲದ ಆರ್ಟಿಒ ಅಧಿಕಾರಿ RM ವರ್ಣೇಕರ್. ದೃಷ್ಟಿಮಂದ ಇತ್ತಂಡಲ ಬರವು ಕಲ್ತದು ಸ್ನಾತಕೋತ್ತರ ಪದವಿಡು 82% ಮಾರ್ಕ್ ದೆತ್ತದು ರಾಜ್ಯಪಾಲರ್ನ ಕೈಟ್ ರ್ಯಾಂಕ್ ದೆತ್ತನ್ನ ಕುಂಪಳದ ಅನ್ವಿ ಜಿ ಕುಮಾರ್ ಸಾಧನೆ ಒಂಜಿ ವರದಿ. ಭಗತ್ ಸಿಂಗ್ ಆರ್ಮಿದ ನಿಲೆಟ್ಟು ಕುಡ್ಲದ ಉರುವ ಮೈದಾನಡು ಕಟೀಲು ಮೇಳೊಡ್ದು ಸುರುತ ವರ್ಷದ ಸೇವೆ ಆಟ ಶ್ರೀದೇವಿ ಮಹಾತ್ಮೆ. ಇಡೆಗ್ ಇನ್ನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ಸೊಲ್ಮೇಲು.